ಇನ್ನೇನು ಕೆಲವೇ ದಿನಗಳಲ್ಲಿ ತಾಸೆಪೆಟ್ಟು ಕಿವಿಗೆ ಬೀಳಲಿದೆ. ತಾಸೆಪೆಟ್ಟಿನ ಜೊತೆಗೆ ಅಲ್ಲಿ ಹುಲಿ ವೇಷಗಳ ಅಪ್ಪರ ಇದೆ ಎಂದರ್ಥ. ಹುಲಿನಾಟ್ಯಕ್ಕೆ ಮನಸೋತು ಕೆಲವರು ನೋಟಿನ ಮಳೆ ಕರೆದ್ರೆ ಇನ್ನು ಕೆಲವರು ನೋಟಿನ ಮಾಲೆಯನ್ನು ಹಾಕಿ ಅವರನ್ನು ಅಭಿನಂದಿಸ್ತಾರೆ. ಇಂತಹ ಕಲಾತ್ಮಕವಾದ ನೋಟಿನ ಮಾಲೆ ಮಾಡುವವರಲ್ಲಿ ಸಿದ್ಧಹಸ್ತರೇ ನಮ್ಮ ಈ ಉಳ್ಳಾಲ ಅರಸು ಹಿತ್ಲುವಿನ ರಕ್ಷಿತ್ ಅವರು. ಎಸ್, ಇಲ್ಲಿ ನೋಡಿ ಎಷ್ಟು ಕಲಾತ್ಮಕವಾಗಿ ಜೋಡಿಸಿಟ್ಟಿದ್ದಾರೆ. 1 ರೂಪಾಯಿ ನೋಟಿನಿಂದ ಆರಂಭಗೊಂಡ ಈ ಮಾಲೆಗಳನ್ನು ಒಪ್ಪ ಓರಣವಾಗಿ ಜೋಡಿಸಿಟ್ಟಿದ್ದಾರೆ. ಇದನ್ನ ಹುಲಿಗಳ ಕುತ್ತಿಗೆಗೆ ಹಾಕಿ ಕುಣಿಯುವ ಸಂದರ್ಭದಲ್ಲಿ ಒಂದೂ ನೋಟು ಕೆಳಕ್ಕೆ ಬೀಳದಂತೆ ಅಷ್ಟು ಭದ್ರತೆಯಿಂದ ಪೋಣಿಸಿದ್ದಾರೆ. ಇನ್ನು ಕೇವಲ ದಸರಾಕ್ಕೆ ಮಾತ್ರವಲ್ಲದೆ ಮುಸ್ಲಿಂ ಸಮುದಾಯದವರು ಕೂಡ ಇಂತಹ ಮಾಲೆಗಳನ್ನು ಮದುವೆ ಸಂದರ್ಭದಲ್ಲಿ ಬಳಸಿಕೊಳ್ಳಲು ಇವರ ಕೈಯಿಂದಲೇ ಮಾಡಿಸಿಕೊಂಡು ಹೋಗುತ್ತಾರೆ. 500 ರೂಪಾಯಿಗಳಿಂದ ಆರಂಭಗೊಳ್ಳುವ ಮಾಲೆಯ ದರ ಬರೋಬ್ಬರಿ 25,000, 50,000 ಮಾಲೆಗಳನ್ನು ಇವರು ರಚಿಸಿದ್ದಾರೆ. ನಾನು ಚಿಕ್ಕಂದಿನಲ್ಲೇ ಹುಲಿ ವೇಷಗಳನ್ನು ನೋಡಿ ಖುಷಿ ಪಡ್ತಾ ಇದ್ದೆ. ನನ್ನ ಸ್ನೇಹಿತರು ಹುಲಿ ವೇಷ ಹಾಕ್ತಾ ಇದ್ರು. ಅವರಿಗೆ ನಾನು ನೋಟಿನ ಮಾಲೆ ಮಾಡಿಕೊಡುತ್ತಿದ್ದೆ. ಬಳಿಕ ಎಲ್ಲರೂ ನನ್ನಲ್ಲೇ ಮಾಡಲು ಹೇಳುತ್ತಿದ್ದರು. ಇದೀಗ ನಾನು ಮಾಡಿದ ನೋಟಿನ ಮಾಲೆ ಕೇವಲ ಮಂಗಳೂರು ಮಾತ್ರವಲ್ಲದೆ ಬೆಂಗಳೂರು, ತೀರ್ಥಹಳ್ಳಿ, ಕುಂಬಳೆ, ಕಾಯಂಗಾಡಿಗೂ ಹೋಗುತ್ತಿದೆ. ಮದುವೆ ಫಂಕ್ಷನ್ಗೂ ಮಾಲೆ ಮಾಡಿಕೊಂಡು ಹೋಗುತ್ತಾರೆ ಎನ್ನುತ್ತಾರೆ ರಕ್ಷಿತ್ ಉಳ್ಳಾಲ್. ನಮ್ಮ ಇತ್ತ ಕೈತಲು ಬರೋದುಂಡು ದಸರಾ ಐಕ್ ಬೋಡಪ್ಪಿನ ಪಿಲಿತ ಮಾಲೆ ನಮ್ಮ ಮುಲ್ಪ ರೆಡಿ ಮಂತೊಂದುಲ್ಲ. ವಿಷಯ ಮಣ್ಣಾಗ ಇಂದು ಮಾಲೆನು ರೆಡಿ ಮನ್ಪರೆ ಎಂಕ್ ಫಸ್ಟ್ಗೆ ಸುರುಕಾದು ಇಂಟ್ರೆಸ್ಟ್ ದಯ ಬತ್ತಿನ ಪನ್ನಾಗ ಎಂಕ್ ಪಿಲಿ ಬಣ್ಣ ಮಸ್ತ್ ಇಷ್ಟ. ಪಿಲಿತ ತಾಸದ ಪೆಟ್ಟಿಗೆನ್ನಾಗ ತುಳುನಾಡ್ದ ಜವನರಿಗೆ ಪೂರೆಗ್ಲ ಇಷ್ಟನೇ. ಅಂಚ ಉಪ್ಪನಾಗ ನಮ್ಮ ದೋಸ್ತಿನ ಆಕ್ಲು ಪಿಲಿ ಪಾಡೊಂದಿತ್ತೀರಿ. ಅಂಚ ನಮ್ಮ ಆಕ್ಲೆಗ್ ಮಾಲೆ ಮಂತು ಕೊರಂತ ಪನಗ ನಮ್ಮನೆ ಇಲ್ಲಾಡು ಪಿಲಿ ಬಣ್ಣಗ ಮಾಲೆ ಪಾಡುವಂತ. ಅಂಚ ಅವು ಮಾಲೆ ಎಂತೂದು ಜನಕ್ಲು ಪೂರ ಉಳ್ಳಾಲಡು ಇಜ್ಜಿ ಇಜ್ಜಿ ಏರ್ಲ ಮನ್ಪುಜೇರು ಅಂಚ ಬಂಡದು ಎಂಡನೆ ಪಣವಂತರು ಮನ್ಪೆರೆ. ಅಂಚ ಅವು ಮಂತಿನ ಮಾಲೆ ಇತ್ತೆ ನಮ್ಮ ಕುಡ್ಲ ಹತ್ತಂದೆ, ದಕ್ಷಿಣ ಕನ್ನಡ ಹತ್ತಂದೆ, ಬ್ಯಾಂಗ್ಳೂರು ಬೊಂಬೈಗಳ ಪೋತುಂಡು ಗಣಪತಿಗೆ, ಅಂಚನೆ ಬ್ಯಾಂಗ್ಳೂರುಗಳ ಪೋತುಂಡು, ತೀರ್ಥಹಳ್ಳಿಗಳ ಪೋತುಂಡು, ಇಂಚಿರ್ತು ಏರಪೊಂಡ ಕಾಸರಗೋಡು, ಕುಂಬ್ಳೆ, ಬಕ್ಕ, ಕಾഞ്ഞಂಗಾಡು ಅಂಚಿ ಪೂರ ನಮ್ಮ ಮಾಲೆನ ಕೊರೊಂದುಲ್ಲ ಗಣಪತಿಗೆ. ಅಂಚನೆ ಮದಿಮದ ಫಂಕ್ಷನ್ಲ ಮಾಲೆ ನಿತ್ತೆ ಐಯಷ್ಟು ಜನ ಕೊಣಪೇರು. ಬಕ್ಕ ದಸರಾಗು ಬಕ್ಕ ಅಷ್ಟಮಿಗೆ ಮಸ್ತ್ ಟೀಮ್ ದಕ್ಕಲು ನಮ್ಮಡೆ ಬತ್ತದ ಮಾಲೆ ಮನ್ಪವೇರು. ಎಂಚೆಂಚೆ ಬೋಡು ಮಾಲೆ ದಾದ ಅಂದು ಅಕ್ಕಲೇ ಪನ್ಪೇರು ನಮಕ್. ಎಂಕ್ಲೆಗೆ ಒಂಜಿ ಇಂಚ ಮಾಲೆ ಮಂತು ಕೊರ್ಲೆ ಖಾಲಿ 50 ರೂಪಾಯಿದ ನೋಟುದ, ಅಂಚನೆ 100 ರೂಪಾಯಿ ನೋಟುದ ಅಕ್ಲೆ ಎಂಚ ಪನ್ಪೇರು ನಮ್ಮ ಅಕ್ಲೆ ಅಂಚೆ ಬೋಡೈನ ಮಾಲೆ ನಮ್ಮ ಮಂತು ಕೊರ್ಪ. ನೋಟಿನ ಮಾಲೆ ಬೇಕಾದವರಿಗೆ ಅವರಿಗೆ ಬೇಕಾದ ಹಾಗೆ ಮಾಲೆ ಮಾಡಿಕೊಡುತ್ತಾರೆ. ಇವರ ನೋಟಿನ ಫಿನಿಶಿಂಗ್ ಕೂಡ ತುಂಬಾ ಚೆನ್ನಾಗಿದೆ. ದೂರದ ಊರಿಗೂ ಇವರು ಮಾಲೆಗಳನ್ನ ಡೆಲಿವರಿ ಮಾಡುತ್ತಾರೆ. ಗ್ರಾಹಕರಿಗೆ ಬೇಕಾದ ಮೌಲ್ಯದ ಮಾಲೆ ಮಾಡಿಕೊಡುತ್ತೇನೆ ಎನ್ನುತ್ತಾರೆ ರಕ್ಷಿತ್ ಉಳ್ಳಾಲ್. ಡಿಸೈನ್ ವಾ ಡಿಸೈನ್ ಬೋರ್ಡ್ ಎಂಚ ಬೋರ್ಡು ಬೊಕ ಆಲ್ಮೋಸ್ಟ್ ನಮ್ಮ ಮೆಟೀರಿಯಲ್ ಅಕ್ಲೆಗ್ ಬೋಡೈಲಕ್ಕ ಪಾಡ್ರೆ ಟ್ರೈ ಮನ್ಪುವ. ಅಂಚನೆ ಬೊಕ ಹೆಚ್ಚಿನ ಅಕ್ಲು ನಮ್ಮಡೆನೆ ದಯ ಬರೋದಿಲ್ಲ ಪನ್ನಾಗ ಫಿನಿಶಿಂಗ್ ಎಡ್ಡೆ ಆಪುಂಡು ಮಸ್ತ್ ಅಂತ ಅವೇ ವಿಷಯ. ಫಿನಿಶಿಂಗ್ ಎಡ್ಡೆ ಆಪುಂಡು ಅಂಚ ಮಾಲೆ ಲೈಕ್ ಮನ್ಪುವೇರು. ಬೊಕ್ಕ ದೂರ ದೂರಗು ಆಂಡ ನಮ್ಮ ಡೆಲಿವರಿಲ ಮನ್ಪುವ. ದೂರಗಿತ್ತುಂಡ ಉಡುಪಿ ಕುಂದಾಪುರ ಪುರ ಆಂಡ ನಮ್ಮ ಡೆಲಿವರಿ ಮನ್ಪುವ ಅಕ್ಲೆ ಬೋಡಾಪಿನ ಮಾಲೆನು. ಅಂಚನೆ ನಮಕ್ ನೋಟ್ಲ ಅಂಚನೆ ಕೆಲವು ಟೀಮ್ ದಾಖಲೆ ಎಂಜಿನ ಪನ್ನಾಗ ಮಾಲೆ ಇತ್ತ ಬೋರ್ಡುಂದು ಪಂಡ ಮಲ್ಲ ಅಡ್ವಾನ್ಸ್ ಪೂರ ಕೊರ್ಪೇರು. ಪಣಗ ಮಲ್ಲ ಮಲ್ಲ ಮಾಲೆ ಬೋಡಾಂಡ ಒಂಜಿ 1 ಲಕ್ಷದ 80,000 ಮಾಲೆ ಪೂರ ಬೋಡಾಂಡ ಅಡ್ವಾನ್ಸ್ ಅಕ್ಲೆ ಕಂತು ಕೊರ್ಪೇರು ನಮಕ್. ಐಟ್ ನಮ್ಮ ನೋಟದ ವ್ಯವಸ್ಥೆ ಮಂತದು ನಮ್ಮ ಮಾಲೆ ರೆಡಿ ಮನ್ಪುವ. ಸ್ಟಾರ್ಟಿಂಗ್ ಪನ್ನಾಗ ನಮಕ್ ಜೋಕಲ ಮಾಲೆ 300 ರೂಪಾಯಿ ಸುರ ಆಪುಂಡು, ಪಕ್ಕ ಮಲ್ಲಕ್ಲೆ 350 ಸುರ ಆಪುಂಡು. ಇನ್ನು ಇವರ ಮಾಲೆ ತಯಾರಿಕೆಯಲ್ಲಿ ಇವರ ಸಹೋದರ ಸೇರಿದಂತೆ ಮನೆ ಮಂದಿ ಕೂಡ ಸಹಕಾರ ನೀಡುತ್ತಾರೆ. ಸದ್ಯ ನವರಾತ್ರಿ ಸಂದರ್ಭದಲ್ಲಿ ರಕ್ಷಿತ್ ಉಳ್ಳಾಲ್ ಮಾಲೆ ಮಾಡುವುದರಲ್ಲಿ ತುಂಬಾ ಬ್ಯುಸಿಯಾಗಿದ್ದಾರೆ. ಇನ್ನು ನಿಮಗೂ ಕಲಾತ್ಮಕವಾದ ಮಾಲೆ ಬೇಕಾಗಿದ್ದಲ್ಲಿ ರಕ್ಷಿತ್ ಅವರನ್ನ ಸಂಪರ್ಕಿಸಿ. ಜಯಂತ್ ಉಳ್ಳಾಲ್, ನಮ್ಮ ಕುಡ್ಲ 24x7 Ullal.